ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ. ಇರೀತ ವಿಡಿಯೋ ಯಾನಿಕಲೆಗೆ ಎನ್ನ ಕಡಲ್ನಾದ ತುಳಸಿ ಪೂಜೆಗಳೇ ತನ್ಪೊಂದುಲ್ಲ. ತುಳಸಿದ ದೈ ನಮ್ಮ ತುಳುನಾಡದ ಮಾತ ಇಲ್ಲದ ಜಾಲುಡು ಉಪ್ಪುಂಡು. ಉಗ್ಗೆಲ್ದ ಕಟ್ಟೆದ ಬರೀಟು ತುಳಸಿ ಕಟ್ಟೆ ಉಪ್ಪುಂಡೆ. ತುಳಸಿ ಪೂಜೆ ಇಂಚ ಮಾತೆಲ್ಲ ಮಲ್ಪೇರು ಅಂಚೆನೆ ಎನ್ನ ಕಡಲ್ನಾಡ್ಲ ಮಲ್ದಿರು. ತುಳಸಿ ಕಟ್ಟೆನ ಲಾಯ್ಕಡ್ ಕ್ಲೀನ್ ಮಲ್ತದು, ದೀಪ ಪಾಡ್ದು, ದೇವರೇ ಕೈ ಮುಗಿದು, ಭಜನ ಪಂಡದ, ಪಂಚಗಜ್ಜೆ ಮಲ್ಪುನ ವಿಧಿ ಆಲ್ಮೋಸ್ಟ್ ಸೇಮ್. ಚಲೋ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ವಾಸ್ತು ಪ್ರಕಾರ ತುಳಸಿದ ದೈ ಇಲ್ಲದ ಈಸ್ಟ್ ಉಪ್ಪುಂಡು. ಅವೇನು ದೇವರ ಲೆಕ್ಕ ದಿನೋಲ ಪೂಜೆ ಮಲ್ಪೇರು, ನೀರು ಪಾಡುವೇರು, ಪೂ ದೀಪೇರು, ಮಂಜುಲ್ಲ ಕುಂಕುಮ ಪಾಡ್ದು, ಪ್ರತಿ ಬಯ್ಯಾಡು ದೀಪ ದೀದ್ದು ಕೈ ಮುಗಿವೇರು. ದೀಪಾವಳಿ ಇರ್ದು 14 ದಿನ ಬೊಕ್ಕ ಉತ್ತರ ದ್ವಾದಶಿ ಅವು ದಿನ ತುಳಸಿ ಪೂಜೆ ಸೆಲಿಬ್ರೇಟ್ ಮಾಡ್ಬೇರು. ಇಲ್ಲದ ಯಜಮಾನ ಪಂಡ ಎನ್ನ ಹಸ್ಬೆಂಡ್ನ ಮಾಮ ತುಳಸಿ ಪೂಜೆ ಮಲ್ದೇರು. ಪೂಜೆ ಎಡ್ಡೆ ರೀತಿಡ್ ಕಂಪ್ಲೀಟ್ ಆವರೆಗಾತ್ರ ಇಲ್ಲ ಇತ್ತಿನಕ್ಕುಲು ಕುಟುಂಬದಕ್ಕುಲು ಒಟ್ಟುಗ ಆದ ಕೆಲಸ ಮಲ್ತಂಡ ಐತ ಖುಷಿಯೇ ಬೇತೆ. ಇಲ್ಲದ ಜವನಿರ್ನಕುಲು ತುಳಸಿ ಕಟ್ಟೆದ ಲಾಯ್ಕಡ್ ಶೃಂಗಾರ ಮಲ್ದೇರು. ಅರಿ ಬೊಕ ಪಿಂಗಾರ ಒಂಜಿ ಅರಿವಾನಾಡು ದೀದು, ತುಳಸಿದ ಸೈಡ್ ರೆಡ್ ಮನೆ ದೀದು, ಒಂಜೆ ತಮಿತ್ ಬಾರದ ಇರೆ ದೀದು, ಬಜಿಲ್ ಬೆಲ್ಲ ಬೊಕ ಪರ್ಂದು ದೀತೇರು. ಕುಡೊಂಜಿ ಮನೆಟ್ಟು ಕಾಣಿಕೆ ಪಾಡ್ರೆ ದೀತೇರು. ಅಗರ್ಬತ್ತಿಲ ಸಾನದಿಗೆಲ್ಲ ಸೈಡ್ ಇಡುಂಡು, ಗಾಳಿ ಜೋರು ಇತ್ತಂಡು ಅವು ದಿನ ಅಂಚ ಸೀಲ್ದ ತೋಬ್ದವಲ್ಲ ಸಾನದಿಗೆ ದೀತೇರು. ಹಸ್ಬೆಂಡ್ನ ಚಿಕ್ಕಮ್ಮನ ಮಗೇಲ ಮಾಮನ ಮಗೇಲ ಪಂಚಗಜ್ಜೆ ಮಲ್ದಿರು. ಐತ ರೆಸಿಪಿ ಇತ್ತೆ ಹಾಕುಲೆ ಬನ್ಪೇರು. ಸುರುವೊಟ್ಟು ತಾರಾಯಿ ಪಿರೆಯೋಡು ಎಡ ಪಕ್ಕ ಬೆಲ್ಲ ಪ್ರೆಸ್ ನೋಡು, ಎಡ ಪಕ್ಕ ಎಡಮೇಲೆ ಪತ್ತು ದೀವ ನೋಡು, ತಾರ ಎಲ್ಲ ಬೆಲ್ಲ ಒಟ್ಟಿಗೆ ಮಿಕ್ಸ್ ಮಾಡ್ತದೆ, ರೇಟ್ ಮಿಕ್ಸ್ ಮಾಡ್ದು ನೋಡು. ಎಡ ಪಕ್ಕ ಎಡಮೆ ಪಾಡ್ದು ಎಡಮೇಲೆ ಒಟ್ಟು ಮಿಕ್ಸ್ ಮಲ್ಪೋಡು. ಎಡ ಪಕ್ಕ ಬಜಿಲ್ ಪಾಡ್ದು ಸೋಕುಡು ಪುಜಂಕದ ಅದ ಮಾಡು, ಸೋಕುಡು ಮುರೇ ಪೋಡು. ಲೈಕ್ ತುಳಸಿ ಪೂಜೆದ ಪಂಚಗಜ್ಜೆ ರೆಡಿ. ಮಸ್ತ್ ಇಲ್ಲಡು ತುಳುನಾಡು ಕಷ್ಟಗೊಂಡು ದೇವರಿಗೂ ಚಿಲ್ಲರ್ ದುಡ್ಡು ದಿಯಾರೆ. ಐಕು ಮುಡಿಪು ಪನ್ಪೇರು ಅವು ವರ್ಷಗೂ ವರ ಮಲ್ಪೇರು. ಅಂಚ ತುಳುನಾಡು ಕೆಲವು ಇಲ್ಲಡು ತುಳಸಿ ಪೂಜೆ ದಾನಿ ಮಲ್ಪು. ಬ್ಲಾಸ್ಟ್ ನಗರಾಜ್ಯಪಾಲ ಅಮರ್ತನ ಈ ಜಾಗ ಕುಟುಂಬ ಪರ್ವತ ಕೊಯ್ನಾಲ್ಕುವತ್ತು ಮತ್ತು ಒಂದು ಕತಾರು ಉತ್ತತ್ತು ಮತ್ತು ಒಂದು ಜಾಗನ ಬೆಳಗಾದು ಈ ಜಾಗದ ಎಡ್ಡೆ ರೀತಿ ಮಾಡುತ್ತೆ. ಪೂಜೆ ಆಯ್ಬೇಕ ಇಂಕುಲ್ ಮಾತೆಲ್ಲ ಇಲ್ಲದ ದೈವಲಿಗೆ ಕೈ ಮುಗಿಯಾರ. ಜಾಗ ಕಟ್ಟಣ
ಸ್ವೀಟ್ಸ್ ನಮ್ಮ ಇಷ್ಟದ ಬೌಲ ಮಲ್ಪೊಲಿ ಎಂಕುಲು ಮಂಜೋಲ್ ಧೈರ್ಯದ ಗಟ್ಟಿ ಮಲ್ದ ಐತ ರೆಸಿಪಿ ಮಸ್ತ್ ಸಿಂಪಲ್ ಉಂಡು ಮಂಜೋಲ್ ಧೈರ್ಯ ತಿಕ್ಕಂಡ ಪುಂಡಿಗೆ ನಮ್ಮ ಇಂಚ ಅರಿ ಬೊದಲ್ರೆ ದೀಪ ಅಂಚೆನೆ ದಿಯೋಡು ಬೊಕ್ಕ ಉಪ್ಪು ಉಪ್ಪು ಪಾಡ್ದು ಸಣ್ಣ ಕಡೆಯೋಡು ಬೊಕ್ಕ ಕೆಲ ಜನ ತಾರೈಲ ಪಾಡ್ವಿರು ಪಾಂಡಲ ಹಾಪುಂಡು ಪಾಡ್ಜಿಡಲ ಹಾಪುಂಡು ಪಾಡ್ನೈತೆ ಟೇಸ್ಟ್ ಲೈಕ್ ಬರ್ಪುಂಡು ಬೊಕ್ಕ ಮಲ್ಪುನ ವಿಧಿ ನಿಕುಲಿತ್ತೆ ಸ್ಕ್ರೀನ್ ಹಿಡಿದು ಒಂದೇ ಇಲ್ಲ. ಗಮ್ಮತ್ ಮಲ್ತದ ಪಾತಿರ್ದ ಕೆಲಸ ಇಂಚ ಆಪುಣಂದು ಗೊತ್ತಾಗ್ಬೋದು ಇಜಿಂದ ಒರಿಯರಿ ಮಲ್ತಂಡ ಕೆಲಸ ಮಸ್ತ್ ಟೈಮ್ ತಗೊಂಡು ಮಾತೆಲ್ಲ ಒಟ್ಟುಗಾದ ಎಂಕುಲು ಗಟ್ಟಿ ಮಲ್ದ ತಾರೆಲ್ಲ ಬೆಲ್ಲ ಪಾಡ್ದು ಲಾಸ್ಟ್ ಲೀಫ್ ಫೋನ್ ಮಲ್ತದ ನಮ್ಮ ಬೆಲ್ಲ ತಲೆದ ಗಟ್ಟಿ ರೆಡಿ. ನಾನು ಐಕು ಬೇಯರೆ ದೀಕ ನಮ್ಮ ಬೇಯರೆ ಐಕು ಖಾಲಿ 20 minutes ದಿಯೋಡ್ ಹಾಪುಂಡು. ಬಾರೆ ದೇರದ ಗಟ್ಟಿಲ ಮಲ್ತಂದುಲ್ಲ ಅವಲ ಸೇಮ್ ಮಂಜಲ್ ದೇರದ ಗಟ್ಟಿಗೋ ನಮ್ಮ ರೈಸ್ ಯೂಸ್ ಮಲ್ದ ಅವೇ ನೆಟ್ಗೆ ಯೂಸ್ ಮಲ್ಪರಂಡು ಅಣ್ಣನಿಗೆ ಬೇತದಾಲ ಪಾಡ್ರೆ ಅಜ್ಜಿ ಖಾಲಿ ರೈಸ್ ಕಡೆ ದಿನ ಅವು ಮಾತ್ರ ಪಾಡ್ರೆ. ತುಳಸಿ ಕಟ್ಟೆದೈಟ ಭಜನೆ ಮಲ್ಪರ ಎತ್ತಂಡು ಪಂಡ ಪಿದಾಯಿ ಬರ್ಸ ಬರ್ಪಿನಿರ್ದಾತ್ರ ಎಂಕಲಿಗೆ ಉಲಾಯಿ ಮಲ್ಪುಡಾಂಡು ಅಂಚ ಮಸ್ತ್ ಗಮ್ಮತ್ತಾಂಡು ಭಜನ ಪುರ ಮಲ್ತದು ಮಾತೆಲ್ಲ ಒಟ್ಟುಗಾದು. ಫೈನಲಿ ಮರ್ಮಲ್ನ ಬರ್ಡೇ ಇತ್ತಂಡು ಬ್ಯಾಂಗ್ಳೂರು ಅಲ್ಲಿಗೆ 1 ವರ್ಷ ಕಂಪ್ಲೀಟ್ ಆಂಡ್ ಇಂಗ್ಲೇ ಮಾತಾರೆಲ್ಲ ಪೂರ ಆಯ್ಜಿ ಅಂಚ ಮಾತೆಲ್ಲ ಒಟ್ಟುಗಾತೇರಂದು ನಮ್ಮ ಇಂಗುಲು ಬರ್ಡೇ ಮೂಲ್ ಕೂಡ ಸೆಲೆಬ್ರೇಟ್ ಮಾಡಿ.
ಫೈನಲಿ ಅಗ್ಗೇಲ್ ಬಲಸದ ಎಂಕುಲ್ಲ ಮಾತಿರ್ಲ ವನಸ್ ಮಲ್ತ. ತುಳಸಿ ಪೂಜೆ ಮಲ್ಪುನ ಪದ್ಧತಿ ಬೇತೆ ಬೇತೆ ಉಪ್ಪು ಪಂಡ ಬೂ ಕಾಮನ್ ಉಂಡು ಅವು ತುಳಸಿ ಪೂಜೆದ ಪ್ರತಿ ಮಾತೆರ್ನಲ್ಲ ಶ್ರದ್ಧೆ ಇಂಪಾರ್ಟೆಂಟ್ ಪಂಡ ತುಳಸಿದ ದೈ ನಮ್ಮ ಇನ್ ಜನರಲ್ ಸೆಲಿಬ್ರೇಟ್ ಮಲ್ಪೊಡು ದಾಯ್ ಪಂಡ ಐತವು ಬೆನಿಫಿಟ್ಸ್ ಉಂಡು ಅವು ಮಸ್ತ್ ಜಾಸ್ತಿ ಉಂಡು. ತುಳಸಿಗೆ ದೇವೇರ್ನ ಕೆಲಸ ಯೂಸ್ ಮಲ್ಪೇರು, ಆಯುರ್ವೇದ ಬೊಕ ನ್ಯಾಚುರೋಪತಿ ಮರ್ದಗ್ ತುಳಸಿ ಮಸ್ತ್ ಯೂಸ್ ಮಲ್ಪೇರು. ತುಳಸಿ ನಮ್ಮ ಸ್ಕಿನ್ನಿಗೆ, ಕೂಲಿಗೆ, ತರೆಗೆ, ಕಣ್ಣಿಗೆ, ವೇಟ್ ಲಾಸ್ಗೆ, ಜರಗ್ ಒವ್ಲ ಸ್ಕಿನ್ ಪ್ರಾಬ್ಲಮ್ಸ್ ಇತ್ತಂಡ ತುಳಸಿದ ಬೆನಿಫಿಟ್ಸ್ ಎಂಡ್ಲೆಸ್ ಉಂಡು. ಶಾರ್ಟ್ ಪಂಡ ತುಳಸಿಗೆ ನಮ್ಮ ಒಂಜಿ ನ್ಯಾಚುರಲ್ ಪೇನ್ ಕಿಲ್ಲರ್ ಅಂದು ಪನೊಲಿ ಬೊಕ್ಕ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ದ ಸೊಲ್ಯೂಷನ್. ಬರ ಉಡಿತ್ತಿನ ಕಲೆಗೂ ತುಳಸಿ ಕಟ್ಟದಿಯರೆ ಸಾಧ್ಯ ಉಪ್ಪುಜಿ ಪಂಡ ಎಲ್ಲಿಯ ದೈ ಕನ್ನತ್ತದು ನಮ್ಮ ನಡೋಲಿ ಇಲ್ಲಾಡು. That's all my friends. Inita video mule end malpue. Video ishtanda video को like malpule, channel subscribe malpule. Bye, take care.